ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयामुदीरयेत्। ततो जयामुदीरये। नष्टप्रायेषु भद्रेषु नष्टप्रायेष भद्रेषु नित्यं भागवत सेवया नित्यं भागवत सेवया। भगवती उत्तमा श्लोके भगवती उत्तमा श्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे कृष्ण प्रभुजी। हरे कृष्ण हरे कृष्ण। अवे भागवतम क्लास बत्तनंचिन मात भगवत भक्तरेग्ल हरे कृष्ण जनम इनी इनी द्वादशी अंचद भागवत पंतेर पंड एकादशितानि बೊಕ್ಕ द्वादशितानि पंड भागवतनि यापलके नोड आदिननेंदत्त आदिनक्केंड मस्त पुण्य उंडी अंचद इदेन भागवतळे पंतेर मातिरेग्ला मुಲ್ಪ ಶ್ಲೋಕ ತೋಜುಂಡತೆ ದಾದಪ ಅನ್ನೊಂದುಲ್ಲೆ ತುಲೇನಿ ದ್ವಾದಶಿ ಅಂಚದ ನಮ್ಮ ಪ್ರತಿ ಏಕಾದಶಿ ತಾಣಿಲ ದ್ವಾದಶಿ ತಾಣ ಶ್ಲೋಕ ಪಠನ ಉಪ್ಪುಂಡು ಏಕಾದಶಿ ತಾನಿ ಭಗವದ್ಗೀತೆ ಶ್ಲೋಕ 702 ಪ್ಲಸ್ ಗೀತಾ ಮಹಾತ್ಮ್ಯ ವರಾಹ ಪುರಾಣ ನಮ್ಮ ಪಠನ ಮನ್ಪ ಅಂಚೆನೆ ದ್ವಾದಶಿ ತಾನಿ ಭಾಗವತಂದ ಒಂಜನೆ ಸ್ಕಂದ ಅಂಚದ ಮುಲ್ಪ ಪಿಕ್ಚರ್ ತೋಜು ನಾವು ಒಂಜನೆ ಸ್ಕಂದ ಅಂಚದ ತುಲೆ ನಮ್ಮವು ಶಾಸ್ತ್ರದ ಪಂತರ ಐನ್ ಮನ್ಪೊಡಿಗೆ ಐನ್ ಮಂತನೇ ನಮಕ್ ಪ್ರಯೋಜನ ತಿಕ್ಕುನೆ ಪೂರ ದಿಕ್ಕಳ ಕೆಲವರು ದಾದ ಇನ್ವೇರು पण ಎಂಕ್ ಇಷ್ಟ ಬತ್ತು ನಾಂಚೆ ಐನ್ ಮನ್ಪೆ ಇದೇನು ಮನ್ಪೆ ಅಂಚ ಮಂತ್ ದಾಲ ಪ್ರಯೋಜನ ಇಚ್ಚಿ ಕೆಲವರು ಎತ್ತೋ ಜನ ಉಲ್ಲೇರು पण अकले शास्त्रन पन्नंचेने मन पूजेर अकले इष्ट बतलेक मन पर अंच मंतना अकले दाला प्रयोजन तिक्कुज अंच नमक पंड फल बरोंड तिक्कोंड पंड धर्म पंड अवे अपनगे नमग शास्त्र भगवंत ಎಂಚಿನ पंतर अंचद दुवे नम अप्पल अध्ययन मनपुनंचिन भागवतम द पद्राडने स्कंद 13ನೇ अध्याय 13ನೇ अध्याय ऐट इदेन पंते दाद पंतर तुले मुल्व श्लोकोण्य अन पंपे बोक नम्म नेता अर्थ तुक द्वादशी पंड 13ನೇ दिन एकादशी पंड 11ನೇ दिन दशमी पंड 10ನೇ दिन नवमी पंड 1ನೇ दिन ओके अंच अष्टमी 8ನೇ दिन सुमार उंडु नम कल्पर पंड बोक त्रयोदशी ಎಲ್ಲ 13ನೇ ದಿನ ಇಂಚ ಒಂಜೊಂಜೆ ದಿನಕ್ಲ ಪಂಚಮಿ ಷಷ್ಠಿ ಸುಮಾರುಂಡು ಪಂಡೊಂದು ಪೂರಾ ಶಾಸ್ತ್ರ ನಮ್ಮ ಕಲ್ಪಾವಣಿದ್ದೇನೆ ಅಂಚ ನಮ್ಮ ನೆಟ್ಟು ಧ್ಯಾನ ಕೊರ್ಪುಜ ಅಂಚ ನಮ್ಮ ಶಾಸ್ತ್ರ ಅಂತುಂಡ ದೇವರನ ಬಗ್ಗೆ ಕೇಂಡ ನಮಗ ಪ್ರತಿಯೊಂದು ವಿಷಯ ಗೊತ್ತಾಂಬಾಗಿ ಕೃಷ್ಣ ಭಗವದ್ಗೀತೆ ಪನ್ಪೇರು ಏರಿ ಅಣ್ಣನ ತೆರಿಯೋನ್ ಬೇರೆ ಅಕಲ್ ಪೂರಾ ತೆರಿಯೋನ್ ಬೇರೆ ಅಕ್ಲೆಗೆ ಬೊಕ್ಕ ತೆರಿಯೋಡಾಯ್ನ ಓಲಾಯ್ಜಿ ಭಗವಂತ ಪನ್ಪೇರು ಅರ್ಜುನ ಭಗವದ್ಗೀತೆ ಪನ್ಪೇರು 7ನೇ ಅಧ್ಯಾಯದ 2ನೇ ಶ್ಲೋಕ ಭಗವಂತ ಪನ್ಪೇರು यानिक इदेन विषय तेरिपाद कोर्पे इदेन तेरियोन नेर्द बोक्क ई तेरियोड आयन ऊले जंचिन रहस्यवायन विषयन भगवंत नमक शास्त्र पंतरंजत भागवतद 16ನೇ स्कंद 16ನೇ अध्याय 15ನೇ श्लोक द्वादश्याम एकादश्याम वा शृण्वन् आयुष्यवान् भवेत् पठत्यनश्नन् प्रयथा ततो भवत्यपातकी अंचद ई भागवतन नम कोडेलक्किंद डैली भागवतम क्लास शनिवार आदित्यवार चैतन्य चरितामृत अंडल नम भागवतद बग्गे डैली तुप्प चैतन्य चरितामृत बर्तुंडु अंचद ई भागवतन
ಏಕಾದಶಿತ ದಿನ ದ್ವಾದಶ್ಯ ಏಕಾದಶ್ಯಾಂ ವಾ ಫಸ್ಟೇ ಪನೊಂದುಲೆ ಏಕಾದಶಿತ ದಿನ ದ್ವಾದಶಿತ ದಿನತ್ತಾನಿ ಕೇನು ನೆಡ್ದು ಪಂಡ ಏರು ಕೇನು ಮೇರಿಗೆ ಅಕ್ಲಿಗೆ ದಾದಾಪುನಿಗೆ ದೀರ್ಘವಾಯಿನ ಆಯುಷ್ಯನ ಖಂಡಿತವಾದ್ಲ ಹೊಂದುವೆರು. ಶೃಣ್ವನ್ ಆಯುಷ್ಯವಾನ್ ಭವೇತ್. ಶೃಣ್ವನ್ ಪಂಡ ಕೇನುನಕ್ ಆಯುಷ್ಯವಾನ್ ಪಂಡ ಏರು ವಾಣ್ ಐನು ಹೊಂದುದುಲ್ಲೆ ರೀತ ನಮ್ಮ ಭಗವಾನ್ ವಿದ್ಯಾವಾನ್ ಧನವಾನ್ ಆಯುಷ್ಯವಾನ್ ಅಂಚದ ಆಯಗ ದೀರ್ಘವಾಯಿನ ಆಯುಷ್ಯ ತಿಕ್ಕೊನಿಗೆ ಅಂಚದ ಆಯೆ ಪಂಡ ಈ ಎಂಚ ಪಂಡ ಕೆಲವರು ಎಂಚ ಒಟ್ರಾಸಿ ದೇಹತ್ಯಾಗ ಮನ್ಪೇರು ಆಯುಷ್ಯ ಮುಗಿಯಂದೆಲ್ಲ ಅಕಲಂದು ಆಪುಣ ಅಂಡ ಮೆಕ್ಲಿನ ಅಂಚಾಪುಜಿ ಪಂಡ ಈ ಭಾಗವತ ಏತ್ತುಂದು ಪಂಡ ಶಾಸ್ತ್ರ ಪನ್ಪುಣಿತೆ ಒಂಜಿ ವ್ಯಕ್ತಿ ತುಲೆ ಆಯ್ಗು ದಾನ ಆಯ್ನ ಪ್ರಾರಬ್ಧಗ ಅನುಸಾರವಾದ ಆಯ್ ಸೈಯೋಡು ಪಂಡದೆ ಇತ್ತು ನೆನಗ ಅಂಡ್ ಆಯ್ ಒಲ್ಲ ಸಂಕಲ್ಪ ಮಂತೇರ್ನಗೆ ಹಿಂಗ ಭಾಗವತನಿಗೆ ನೋಡು ಭಾಗವತನ ಅಧ್ಯಯನ ಮನ್ಪೊಡು ಪಂಡದ ಆಯ್ ಸಂಕಲ್ಪದಿತ್ತಲೇ ಅವ್ಗೆ ಭಗವಂತನ ಸಾವನ್ನೇ ಪೋಸ್ಟ್ಪೋನ್ ಮಂತು ಬಿಡ್ಪೇರಿಗೆ ಪಣ ಇಂದು ಶಾಸ್ತ್ರ ಪನ್ಪುಂಡು ಭಾಗವತಗೆ ಇತ್ತು ಶಕ್ತಿ ಉಂಟು. ಭಾಗವತ ಪಂಡ ಸಾಕ್ಷಾತ್ ಕೃಷ್ಣ ಇದೆ ನಮ್ಮ ಅರ್ಥ ಮಂತು ನಂಚದ ತುಲೆ ನಮ್ಮ ಡೈಲಿಕ್ಕೇನು ಡೈಲಿ ಐನೇಕೇನು ದಾದ ಪ್ರಯೋಜನ ನಮಕ್ ಕೆಲವರಿಗೇನು ಪಂಡ ಎತ್ತು ಪ್ರಯೋಜನ ಉಂಡು ಒಂಜತ್ತು ಲಿಸ್ಟ್ ಉಂಡು ಶಾಸ್ತ್ರ ನಮ್ಮ ಬೇತೆ ಬೇತೆ ಪುರಾಣ ಉಂಡು ಪಂಡ ಭಾಗವತ ಗಾತು ಶಕ್ತಿ ಉಂಡು ಅಂಚದ ಶೃಣ್ವನ್ ಆಯುಷ್ಯವಾನ್ ಭವೇ ಅಂಚದ ಅಕ್ಲಿಗೆ ದಾದ ತಿಕ್ಕುಣಿಗೆ ಆಯುಷ್ಯ ದೀರ್ಘವಾಯಿನ ಆಯುಷ್ಯ ಅಕ್ಲಿಗೆ ಅಕಾಲ ಮೃತ್ಯು ಪನ್ಪುನ ಬರ್ಪುಜಿ ಅಕಾಲ ಮೃತ್ಯು ಪನ್ಪುನ ಬರ್ಪುಜಿ ಪಂಡ ಕೆಲವರು ಇಂಚೆನೆ ಸಹಿತು ಬಿಡ್ಪೆ ఒక అకల ప్రారబ్ధ ఉప్పు నమకు ఇంచిన ಬರ್ಪುನ ಉಪ್ಪುನ ತೊಲೆ ಸೀಕ ಒಂದು ಮತ ಅಣ ದೇವರ್ನ ಈ ಭಾಗವತದ ಆಶ್ರಯ ಒಂಜಿ ಕಲಿಯುಗಡ್ ಏತ್ತು ಶ್ರೇಷ್ಠ ಪಣ ನಮ್ಮ ಸುಮಾರು ಪುರಾಣದ ಪ್ರಮಾಣ ತೂತ ಕಲಿಯುಗಡ ಮನಶುದ್ಧಿಗೆ ಪದ್ಮ ಪುರಾಣ ಸ್ಟಾರ್ಟಿಂಗ್ ಇಡೆ ಪನ್ಪುನ ಮನಶುದ್ಧಿಗೆ ಭಾಗವತರದ ಮಿಗಿಲಾಯಿನ ವಿಧಾನ ಬೇತೆ ಇಜ್ಜಿನ್ ಭಗವಂತನ ಪಣ ಹರಿನಾಮಲ ಭಾಗವತಲ ಮರ್ದು ಭವೌಷಧಿ ಈ ಭವ ರೋಗ ಉಂಡು ನಮಕ್ ಐಕ್ ಔಷಧಿ ಇಂಚಿ ನೋಡಿ ಭಾಗವತಲ ಭಗವಂತನ ನಾಮಲ ಪಂಡ ಈ ರಡ್ಡೆ ತಪಂಡ ಇದೇನ ಶಿವಪುರಾಣ ಓಕೆ ನೆಕ್ಸ್ಟ್ ಯಾನೆ ಅಪ್ಪಲ್ಲ ನಿಕ್ಲೆ ತೋಜವೆ ಸುಮಾರು ಪುರಾಣ ಅದೇ ಅಂಚ ನಮ್ಮ ಪನೇರ ಪೊಂಡ ಮಸ್ತ್ ಉಂಡು ಶಾಸ್ತ್ರಡ್ ಎತ್ತು ವಿಷಯ ಉಂಡು ನಮ್ಮ ಜೀವನ ಪರ್ಯಂತ ಕಲ್ಪೆರ ಕುಲ್ಲ ನಮಕ್ ಮುಗಿಯನ್ ಹಾತುಂಡು ನಮಕ್ ಕಲ್ಪೆರ ಶಾಸ್ತ್ರಡವಲ ಭಗವಂತನ ವಾಣಿ ಅಂಚ ಶಿವಪುರಾಣಡ್ ಶಿವನೇ ಪಾರ್ವತಿಗೆ ಪನ್ಪೇರು ಕಲಿಯುಗಡ್ ಈ ಭಾಗವತದಲ ಹರಿನಾಮದಲ ಆಶ್ರಯನ್ ಏರಿಗೆ ತೊಂಜೇರಿಗೆ ಅಕ್ಕಲ ಜೀವನ ಇಡೀ ಅಕ್ಕಳ ದುಃಖ ಡುಪ್ಪೇರಿಗೆ ಪರಂಪರೆ ಇರೋದು ನಮ್ಮ ಸ್ವೀಕಾರ ಮನ್ಪಡು ಓಕೆ ಭಾಗವತನ ಅಂಚ ಒಟ್ರಸಿ ಕೆಲವರು ಪನ್ಪೆರಿಯಾನ ಈತ ಭಾಗವತಕ್ಕೆಂದ ಆತ್ ಭಾಗವತಕ್ಕೆಂದ ಅಂಚ ನಮ್ಮ ಭಾಗವತ ಒಟ್ರಸಿಕೆಂಡ ಅಪ್ಪ ಎಲ್ಲ ಪನ್ಪೆರ ಅಂಚದ ಪರಂಪರೆ ಇಂಚಿನ ತೋಡು ನಮ್ಮ ಒಯ್ದಕ್ಕೇನು ಬಾ ಏರ್ನೆ ಭಾವಾರ್ಥ ಬರೀತೇರು ಅಂಚದ ಭಾಗವತಂ ಅಂಚಿನವು ಅಂಚದ ಶೃಣ್ವನ್ ಆಯುಷ್ಯವಾನ್ ಪಂಡ ಆಯುಷ್ಯನ ಏರು ಹೊಂದುದುಲ್ಲೆ ಭಗವಾನ್ ಅಂತ ಪನ್ಪೇರು ಪಣ ಆಜಿ ಐಶ್ವರ್ಯನ ಹೊಂದನ ವಿದ್ಯಾವಾನ್ ವಿದ್ಯೆನ ಹೊಂದನ ಅಂಚದ ಅಕ್ಲ ಆಯುಷ್ಯವಾನ್ ಆಪೇರು ಅಂಚದ ಅವು ಖಂಡಿತಗೆ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಹೊಂದುವೆರೆ ಅಕ್ಲು ಹೊಂದುವೆರೆ ಐ ಡೌಟ್ ಇಚ್ ಅಂಚದ ಈ ಭಾಗವತನ ಏಕಾದಶಿತ ದಿನ ಇಜಿನ ದ್ವಾದಶಿತ ದಿನ ತಾನಿ ಕೇನು ನಾಯಿ ಯಾಪಲ ಕೇಂಡ ಬೊಕ್ಕಲ ಮಹತ್ವ ಉಂಡವೆ ಅಂಚದ ಯಾಪಲ ಕೇನೋಡು ಭಾಗವತ ಪನ್ಪುನ್ ನಿತ್ಯಂ ಭಾಗವತ ಸೇವಯ ಅಟೆಂಡೆನ್ಸ್ ಡೈಲಿ ಪಾಡು ಭಾಗವತಂ ಕ್ಲಾಸ್ ಅಂಚದ ಕೇನು ನಕ್ಲಿಗೆ ದೀರ್ಘವಾಯಿನ ಆಯುಷ್ಯ ಖಂಡಿತವಾದ್ಲ ಹೊಂದುವೆರ ಅಂಚನೆ ಬೊಕ ಎತ್ತು ನಮ್ಮ ಶ್ರದ್ಧಾ ಭಕ್ತಿ ಕೇನ್ ಬಾ ಭಾಗವತನ ಆತ್ ನಮ್ಮ ಪಾಪ ದಾದಾಪುಂಡು ಪಾಪಡ್ದು ನಮ್ಮ ಬಿಡುಗಡೆ ಅಪ್ಪ
ಪಠನ್ ಪಠತ್ಯನಶನ್ ಪ್ರಯತ ತಥೋ ಭವತ್ಯ ಪಾತಕಿ. ಪಾತಕಿ ಪಂಡ ಪಾಪ, ಪಾತಕಿ ಪಂಡ ಪಾಪ ಅಂಚದ ಅಂಚೆನೆ ಉಪವಾಸ ಮನ್ಪುನಗ ಇದನ್ನ ಲಕ್ಷ್ಯ ಕೊಡ್ದು ಪಠನ ಮನ್ಪುನ ಅಂಚದ ನಮ್ಮ ಇನಿ ಪಠನ ಮನ್ಪೆರೋಲ್ಲ. ಓಕೆ, ಭಾಗವತದ 1ನೇ ಸ್ಕಂದ 14 ಅಧ್ಯಾಯ ಅಂಚದು 1ನೇ ಸ್ಕಂದಡ್ 14 ಅಧ್ಯಾಯ ಉಂಡು. ಓಕೆ, ಇತ್ತ ನಮ್ಮ 8ನೇ ಸ್ಕಂದಡುಲ 3ನೇ ಸ್ಕಂದ. 3ನೇ ಸ್ಕಂದಡ್ 8 ಅಧ್ಯಾಯ ತುಲೆ ಒಂದು ಮಾತೆಲ್ಲ ಕಲ್ತದಿ ಉಡ ಇಂಚ ಕಲ್ಪೊಡು. ಇಂಚ ಕಲ್ತನ నాకు ಬೊಕ್ಕ ಭಾಗವತ ಎಂಚ ಆಪುಂಡು ಪಂಡೆ ನಮ್ಮ ಏತ್ ತುಲೆ ಏತ್ ಇಂಟ್ರೆಸ್ಟ್ ಕೊಡ್ದು ಕಲ್ಪ ಅಂಚವು ನಮ್ಮ ಮೈಂಡ್ ಸೆಟ್ ಆದು ಬರ್ಪುಂಡು. ಶ್ರದ್ಧೆ ಎಡ್ಡೆ ಇಂಟ್ರೆಸ್ಟ್ ಕೊಡ್ದು ಕಲ್ತನ ಊಲ ಬರ್ಪುಂಡು ಬರ್ಪೂಜಿ ಪಂಡದ ಇಚ್ಚಿ ಅಂದು ಮಾತಾಜ. ಓಕೆ, ಮಾತಾಜಿ ಪಂಡೆ ಅಂಚ ಮಾತಾರಿಗ್ಲ ನೆನಪೋಡು. 2ನೇ ಸ್ಕಂದಡ್ 8 ಅಧ್ಯಾಯ ಉಂಡು ತುಕೆ ಚಾಟ್ ಬಾಕ್ಸ್ ಪಾಡ್ಲಿ. 2ನೇ ಸ್ಕಂದಡ್ 8 ಅಧ್ಯಾಯ. ವೆರಿ ಗುಡ್. 10 3ನೇ ಸ್ಕಂದ 3ನೇ ಸ್ಕಂದಡ್. ಹರೇ ಕೃಷ್ಣ. ಓಕೆ ಓಕೆ, ಅವು ಇಜ್ಜತೆ. ಓಕೆ, ಇತ್ತ ನಮ್ಮ ಫಸ್ಟ್ 1ನೇ ಸ್ಕಂದ ಸರಿ ಆಯ್ತು ಕವೆ. ಅಂಚದ 3ನೇ ಸ್ಕಂದ 33 ಅಧ್ಯಾಯ. ಅಂಚದ ಟೋಟಲ್ ಭಾಗವತಡ್ 335 ಅಧ್ಯಾಯ ಉಂಡು. ಅಂಚಂದು ನಮಕ್ಕೇನು ಪಣ ಈಗ ಆತಂದು ಉಂಡು ಅಕ್ಲು ತುಲೆ ಇದೇನೇರು ಲಕ್ಷ್ಯ ಕೊಡ್ದು ಪಠನ ಮನ್ಪೇರು, ಅಧ್ಯಯನ ಮನ್ಪೇರು, ಶ್ಲೋಕನ್ ಪನ್ಪೇರು ಆಯ್ತು. ಒಂಜೊಂಜಿ ಶ್ಲೋಕಗಳು ಆತು ಮಹಿಮೆ ಉಂಡು. ಒಂಜೊಂಜಿ ಶ್ಲೋಕಗಳು ಭಾಗವತಂದ ಶ್ಲೋಕ ಇತ್ತು ಭಗವಂತ ಪನ್ಪೇರು ಅಕ್ಷರ ಪದ ಆತು ಮಹಿಮೆ ಉಂಡು. ಸ್ಕಂದ ಪುರಾಣ ಪನ್ಪೇರು ಭಗವಂತ ಭಾಗವತದ ಮಹಿಮೆ ಬರ್ಪುಂಡು. ಅಂಚದು ಪೂರಾ ಪಾಪಡ್ದು ಬಿಡುಗಡೆ ಹೊಂದುದು ಅಕ್ಲು ಪುನೀತ ಆಪೇರು. ಅಂಚದಮ್ಮ ಶುದ್ಧ ಪಂಜ ಭಾಗವತದಂದು ತುಪ್ಪು ನಮಸ್ತು. ಅಂಚದ ಭಾಗವತದ ಫ್ಯಾಮಿಲಿ ಟ್ರೀ ಅಂಚಂದು ಭಾಗವತಡಿ ಇಂಚಿನ ಕತೆ ಬರ್ಪುಂಡು. ಓವು ನೋಂಡು ಇತ್ತೆ ನಮ್ಮ ಕಲ್ತೊಂದುಲ್ಲ ತುಲೆ ಸ್ವಲ್ಪ ಚೂರು ಎಕ್ಸ್ಪ್ಲೇನ್ ಮನ್ಪೆ ದಯಪಂಡಂದು ಫ್ಯಾಮಿಲಿ ಟ್ರೀ ಭಾಗವತಂ. ಭಾಗವತ್ ತುಲೆ ಇದೇನು ಇಂಚ ಸಡನ್ ತುಣ ತಾರೆ ತಿರುಗು ನಿಕ್ಲೆಗ್ ಒಂಥರಾವು ದಾದಪ್ಪ ಒಂದುಲ್ಲೇರ ಅಂಚದ ಇದನ್ನು ತೂನಾಗನೆ ನಾವು ಕೊಂತಾರ ಅಣ ನಮ್ಮ ತುಲೆ ಎಲ್ಲ ಕನ್ಫ್ಯೂಸ್ ಅವರ್ಸಿ ಇದನ್ನು ತೂದು ನಾವು ಭಾಗವತದ ಫ್ಯಾಮಿಲಿ ಟ್ರೀಪ್ ಅಂತ ನಮ್ಮ ಮಹಾಭಾರತದ ಒಂದು ಕುರುವಂಶದ ಫ್ಯಾಮಿಲಿ ಟ್ರೀ ತುಪ್ಪ ಅಂಚಂದು ಭಾಗವತಂದ ಅಂಚದು ಮುಲ್ಪ ಅರ್ಧ ಸ್ಟಾರ್ಟ್ ಆಪನ್ ತುಲೆ ಮುಲ್ಪ ಮಾತರೆಗ್ಲ ತೋಜುಂಡು. ಇನ್ನು ಕನ್ನಡ ಡಿಜ್ಜಿ ಇಂಗ್ಲೀಷ್ ಉಂಡು ತುಲೆ. ಕೃಷ್ಣ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್. ಕೃಷ್ಣ ಇರ ದೇವೋತ್ತಮ ಪರಮ ಪುರುಷ. ಅಂದಂದು ಮಾತಾಜಿ ಆರ್ನಲ್ಲ ಪುದರ್ ಉಂಡು. ಸುಕನ್ಯ ಮಾತಾಜಿನ ಪುದರ್ ಉಂಡು ಬರ್ಪುಂಡು ಅವೇ 8ನೇ ಸ್ಕಂದಡ್ ಎನ್ಮಾನ ಒರ್ಂಬ. ಓಕೆ, ಆ ಭಾಗವತಡ್ ಬರ್ಪುಂಡು, ಮಹಾಭಾರತ ಎಲ್ಲ ಬರ್ಪುಂಡು. ಓಕೆ, ಇಂದು ಕೃಷ್ಣನ ಮಗೇರ ಬ್ರಹ್ಮ ಅಂಚ ಗರ್ಭೋದಕಶಾಯ ವಿಷ್ಣುನ ಪುಕ್ಕುಲುಡು ಬ್ರಹ್ಮ ಸೃಷ್ಟಿಯಾರಿ ಕತೆ ಮತನ ಮತ್ತು ಅಂಚದ ಇತ್ತ ನಮ್ಮ 3ನೇ ಸ್ಕಂದಡುಲ್ಲ 3ನೇ ಸ್ಕಂದದನೆ ಮುಲ್ಪ ವಿಷಯ ಬರ್ಪುನೆ ಸ್ವಯಂಭುವ ಮನು ತಿರ್ತುಂಡು ವೈಫ್ ಶತರೂಪ. ಗೊತ್ತಾಗತ್ತೆ ಜಂದು ಮತ ನಮ್ಮ ಕಲ್ತದ ತೂಂಡ ಗೊತ್ತಾವು. ನಮ್ಮ ಸಡನ್ ಇದೆ ಅಂತುಂಡ ಒಂಥರ ನಮಕ್ ಅರ್ಥನೇ ಅವನು ಅಂಚದ ಅಧ್ಯಯನ ಮಂತದ ನಮ್ಮ ಕಲ್ತೋಂದು ಪೋಯ್ಲೆಕ್ಕನೆ ಈ ಚಾರ್ಟ್ ಇದೆ. ಗೋಲೋಕ ಚಾರ್ಟ್ ಉಂಡು, 1 ಯೂನಿವರ್ಸ್ ಅವಲ ಅವು ಓಕೆ ಈಸಿ ಆಲ್ಮೋಸ್ಟ್ ಗೊತ್ತಾಪುಂಡು. ಆತ ಬಂಗ ಇಜ್ಜಾಣ ಗೋಲೋಕ ಚಾರ್ಟ್ ಅರ್ಥ ಮಂತೊನ್ನ ಈಗ ಭಾಗವತಂ ಫ್ಯಾಮಿಲಿ ಟ್ರೀ ಅರ್ಥ ಮಂತೊಂದು ಆತ ಈಸಿ ಇಚ್ಚಿ ಪಣ ನೆಕ್ ನಮ್ಮ ಭಾಗವತನ ಅಧ್ಯಯನ ಮನ್ಪೊಡು ತೆರಿದು ಪೊಡ ಅಪ್ಪಗನೆ ನಮಕ್ ಅರ್ಥ ಅಂಚದ ಮುಲ್ಪ ಈಸಿ ಆಪುಂಡು ತುಲೆ ಇಂಚ ತುಣ ನಮ್ಮ ಚೂರು ಕಲ್ಪಗ ಇತ್ತ ನಮಕ್ ಪೂರ ತುಯರೆ ಇಚ್ಚು ಅಂಚದ ನಮ್ಮ ಏತ್ ಈ ಐಟ್ ಏತ್ ಬೋರ್ಡ್ ಆತೆ ತೂಕ ಬಾಕಿ ಸುಮಾರು ಉಂಡು ಇದನ್ನು ತೂಂಡ ಒಂಥರ ಅದು ಪೋವ ಅಂಚದ ತುಲೆ ಸ್ವಯಂಭೂಮನು ಶತರೂಪ. ಓಕೆ, ಇಂಚ ವಂಶ ಪರಂಪರೆ ಬರ್ಪನು ಅಂಚದ ಈ ಸ್ವಯಂಭೂಮನು ಬೊಕ್ಕ ಶತರೂಪಗೆ ಏತು ಜನ ಜೋಕುಲೋ ರಡ್ ಆನ್ ಜೋಕು ಮೂಜಿ ಪೊಂಜೋಕು
ಅಂಚದ ಮುಲ್ಪ ತೋಜುನೆ ದಾಯ ಪಂಡ ಇದನ್ನ ದಾಯ ನುಮಂತನೆ ನಿಕ್ಲಿಗೆ ಈಸಿ ಆವಡ್ ಅಂಚದ ಕನ್ನಡ ಇಜ್ಜಿ ಅಂಡ ಕನ್ನಡ ಮನ್ಪೇರ್ಲ ಇದೇನು ಅವು ಮಸ್ತ್ ಬಂಗ ಉಂಡು ಆತ ಈಸಿ ಸ್ಲೈಡ್ ಮನ್ಪುಂಡ ಪಂಡ ಈತಿ ಎಲ್ಲಿ ಆದುಂಡು ತುಕ ನೆಕ್ಸ್ಟ್ ತುಕ ಈಸಿ ಆಪ್ಲೆಗ ಶಾರ್ಟ್ ಮಂತದ ನುಮನ್ಪುಗ ಅಂಚ ಪಂಡ ನುಮತಿ ಇತ್ತು ನಮಕ್ ಅರ್ಥ ಮಂತುನಿರ್ ಈಸಿ ಆಪ್ ನು ಸ್ಲೈಡ್ ಅವು ಮತ್ತು ದಾಯ ಶೋ ಮನ್ಪುನೆ ಓಕೆ ನಮಕ್ ಅರ್ಥ ಅವಡತೆ ಕೇನ್ನ ಕಲ್ತನ ನಮಕ್ ಅರ್ಥ ಅವಡು ಅಂಚೆ ಅದು ಒಟ್ರಾಸಿ ಕಲ್ತದ್ದಾಲ ಪ್ರಯೋಜನ ಹೆಚ್ಚು ಅಂಚೆ ಚೂರ ಅಂಡಲ ಪುರ್ಲುಡ್ ಅರ್ಥ ಮಂತು ನಮ್ಮ ಪ್ರಯತ್ನ ಮನ್ಪೊಡು ಅರ್ಥ ಆಯ್ಜಿ ಪಂಡೆ ಅನ್ ಕಲ್ಪುನೇನು ಉಂತಾವನೇನು ಅರ್ಥ ಅಂಚದ ಅರ್ಥ ಮಂತುನೇರ ಪ್ರಯತ್ನ ಮನ್ಪೊಡು ಭಗವಂತ ನಮಗೆ ಏತ್ ಹೆಲ್ಪ್ ಮನ್ಪೇರು ಅಂಚದ ಮುಲ್ಪ ತೋಜುನ್ ಮಾತೆರೆಗ್ಲ ಸ್ವಯಂಭೂ ಮನು ಶತರೂಪ ಅಕ್ಲೆಗ ಈ ಸ್ವಯಂಭೂ ಮನು ಬೊಕ್ಕ ಶತರೂಪ ಫಸ್ಟ್ ಪುಟ್ಟುನ ಕಂಡನಿ ಬೊಡೆನಿ ಪಂಡ ಬ್ರಹ್ಮಾಜಿ ಮೈಥುನದ ಮೂಲಕ ಸೃಷ್ಟಿ ಮನ್ಪುಲೇನ್ ಫಸ್ಟ್ ಅಕ್ಲೇನ್ ಪುಟ್ಟಾದ ಅಕ್ಲೇನ್ ಕಡಪವನು ಅಪಗಾನೆ ಭೂಮಿ ಕಕ್ಷಡಿಜ್ಜಾನ್ ಎಂಚ ಎಂಗ್ಲ್ ಮನ್ಪುನ ಅಂಚದ್ ಮೆಕ್ಲೆಗ್ ಬೊಕ್ಕ ಐನು ಜೋಕ್ಲಾಪೆ ಅಂಚದ ರಡ್ಡು ಆನ್ ಜೋಕ್ಲು ಮುಲ್ಪ ಪುದಾರ್ಲ ಉಂಡು ತುಲೆ ಪ್ರಿಯವ್ರತ ಉತ್ಥಾನಪಾದ ಪ್ರಿಯವ್ರತ ಉತ್ಥಾನಪಾದ ಬೊಕ್ಕ ಆಕೂತಿ ಪ್ರಸೂತಿ ದೇಹೋಹುತಿ ಅಂಚದು ಉತ್ಥಾನಪಾದ ಮದುವೆ ಆಪುನ ಏರೇನು ಮಾತಾ ಸುರುಚಿ ಬೊಕ್ಕ ಸುನೀತಿ ಪಂಡ ಈ ಉತ್ಥಾನಪಾದನ ಕತೆ 4ನೇ ಸ್ಕಂದ ನಮ್ಮ ತುಪ್ಪ ಇತ್ತೆ ನಮ್ಮ ನೆಟ್ಟೀಚ ಓಕೆ ಬೊಕ್ಕ ಆಕೂತಿ ಆರ್ನ ಕಂಡನಿ ರುಚಿ ಬೊಕ್ಕ ಪ್ರಸೂತಿ ಆರ್ನ ಕಂಡನಿ ದಕ್ಷ ಬೊಕ್ಕ ದೇಹೋಹುತಿ ಆರ್ನ ಒಂದು ಈ ನೆಟ್ ಬರ್ಪುಂಡು ಕರ್ದಮ ಪ್ರಜಾಪತಿ ಓಕೆ ಅರೆಗ್ ಮಗೆ ಆಪೆರೆ ಏಳು ಪೊಂಜೋಕ್ಳು ಅಂಚ ಕೆಲವುಂಡು ಅಂಚದ ಮುಲ್ಪ ಕುಡೊಂಜಿ ಉಂಡು ತುಲೆ ನೆಡ್ದು ಕೆಲವು ಬೇರೆ ಬರ್ಪೇರು ಋಷಿ ನಕಲು ಬರ್ಪೇರು ಇದೇನು ನಮ್ಮ ತೂದಿತ್ತ ಅತ್ರಿ ನಾರದ ಮುನಿ ಯಾರನ್ನ ಬಾಡಿದ ಬೇತೆ ಬೇತೆ ಭಾಗಡ್ದು ಪಂಡ ಏರೇನು ಸೃಷ್ಟಿ ಮನ್ಪುನೆಗೆ ದುಂಬು ಸ್ವಯಂಭೂಮನು ಶತರೂಪನು ಸೃಷ್ಟಿ ಮನ್ಪುನೆಗೆ ದುಂಬು ಕೆಲವು ಜನ ಸೃಷ್ಟಿ ಮಂದೇರು ತುಲೆ ಮುಲ್ಪ ನಮಕ ತೋಜುನ್ ಅತ್ರಿ ಓಕೆ ಅತ್ರಿ ನಾರದ ಮುನಿ 4 ಕುಮಾರೇರು ಅಕ್ಲು ವಿದ್ಯದ ಅವತಾರ ಸನಕ ಸನಾತನ ಸನಂದನ ಸನತ್ ಕುಮಾರ್ ಬೊಕ್ಕ ಲಾರ್ಡ್ ಶಿವನ ಏರು ಸೃಷ್ಟಿ ಮಂತನೆ ಬ್ರಹ್ಮಾಜಿ ಅಂಚದ ಆ ಕುಮಾರೇಡ ಕೋಪ ಬರ್ಪುಡು ಬೊಕ್ಕ ಶಿವನ ದ್ವಾಪುಂಡು ರುದ್ರ ಬುಲ್ತೊಂದು ಬತ್ತೇರು ಬೊಕ್ಕ ಕ್ರತು ಭೃಗು ಅತ್ರೇಯ ಪುಲಸ್ಸ ಅಂಚನೆ ವಸಿಷ್ಠ ಅಂಗೀರ ಬೊಕ್ಕ ಪುಲಸ್ಯ ಬೊಕ್ಕ ಬಾಕಿದ ಮರೀಚಿ ಓಕೆ ಈ ಮರೀಚಿ ಕಶ್ಯಪ ಓಕೆ ಮರೀಚಿನ ಮಗೆ ಕಶ್ಯಪ ಅಂಚದ ಕಶ್ಯಪೆರೆಗ ಇತ್ತೆ ನಮ್ಮ ಕಲ್ತೊಂದು ಇತ್ತಿನಲ್ಪ ಕಶ್ಯಪಗ ಸುಮಾರು ಜನ ಬೊಡೆದೆ ಅಲ್ಲುಲ್ಲೇರ ಅಂಚದ ನಮ್ಮ 2 ಜನ ದಿತಿ ಬೊಕ್ಕ ಅದಿತಿ ಮರೀಚಿನ ಮಗೆ ಕಶ್ಯಪ ಅಂಚ ಕಶ್ಯಪೇರು ಸುಮಾರು ಜನ ಮದಿಮೆ ಆತ ರೈಟ್ ನಮ್ಮ ಇತ್ತೆ ಮುಲ್ಪ ದಿತಿಯರು ಈ ಹಿರಣ್ಯಾಕ್ಷಣ ಒಕ್ಕಲ ಒಲ್ಲೆರು 40 ಮರುತೇರು ಅಂಚದ ಪಂಡ ಮರುತೇರು ಪಂಡ ಇದೇನು ಉಪನಿಷತ್ ಮಾತ ಎಕ್ಸ್ಪ್ಲೈನ್ ಮನ್ಪುಂಡು ಪಂಡ ಈ ಬೇತೆ ವಾಯು ಉಂಡು ನಾಸ್ತಿಕ್ಯ ಮುಖ್ಯ ಪ್ರಾಣ ಮೈನ್ ಅಂಚದ ಸುಮಾರು ಉಂಡು ನೆಟ್ ನಮ್ಮ ಕಲ್ತೊಂದು ಪೋಂಡ ಅಂಚದ ಈ ದಿತ್ತಿಗ ಪುಟ್ಟನ 2 ಜೋಕ್ಲೆ ಹಿರಣ್ಯಕಶಿಪು ಬೊಕ್ಕ ಹಿರಣ್ಯಾಕ್ಷ ಅಂಚದ ಹಿರಣ್ಯಕಶಿಪುನ ಬೊಡಿದಿಯೇ ಕಯಾದು ಹಿರಣ್ಯಾಕ್ಷನ ಬೊಡಿದಿಯರು ಎರೆಗಾಲ ಗೊತ್ತುಂಡೆ ಹಿರಣ್ಯಾಕ್ಷನ ಬೊಡಿದಿನ ಪುದಾರ ನೆಟ್ಟಿಜ್ ಓಕೆ ಏರ್ ಪಂಪಾರ ಹಿರಣ್ಯಾಕ್ಷನ ಬೊಡಿದಿನ ಪುದಾರ ಏರೆ ಗೊತ್ತುಂಡು ಹಿರಣ್ಯಕಶಿಪುನ ಬೊಡಿದಿನ ಪುದರ ಖಯಾದು ಓಕೆ ಅಕ್ಲೆ ಪುಟ್ಟುನೆ ಪ್ರಹ್ಲಾದ ಬೊಕ ವಿರೋಚನ ಬಲಿ ಪೂರ ಮುಲ್ಪ ವಂಶದ ಪರಂಪರೆ ಉಂಡಪ್ಪ ನಮಕ್ ಅರ್ಥ ಕಯಾದು ಅರ್ಥ ಮಾತಾಜಿ ಕಯಾದು ಹಿರಣ್ಯಕಶಿಪುನ ಯಾನ್ಕೇನೆ ಹಿರಣ್ಯಾಕ್ಷನ ಬೊಡಿದಿನ ಪುದರ್ ಓಕೆ ನಮ್ಮ 7ನೇ ಸ್ಕಂದ ಎತ್ತು
ಓಕೆ ಅಪಗ ನಮಕೊಂದು ಆಪುಂಡು ಅಂಚದ ಪೂರ ನಮಕ್ ವಂಶ ಪರಂಪರೆ ಅಂತ ತೆರಿಪಾವಣ ಅಂಚತ್ತುಲೆ ಇಂಚತ್ತುನ ನಮ್ಮ ತೋಟ್ಲು ಒಂಥರ ನಮಕೊಂದು ಯಾವು ಪುಣ ದಾಲ ಗೊತ್ತಾವಣ ಅಂಚದ ನಮ್ಮ ಈತೆ ನಿಕ್ಲೆಗೆ ತೀರ್ಥದ ಪೂರ ಕನೆಕ್ಷನ್ ಗೊತ್ತಾವಂಡ ಭಾಗವತಂ ಫುಲ್ ಓದು ಭಾಗವತ ಫುಲ್ಲು ನಮ್ಮ ಸ್ಟಡಿ ಮಂತಂಡ ನಮಕ್ ಈ ಪೂರ ವಿಚಾರ ಗೊತ್ತಾವನು ಓಕೆ ಅಂಚದ ಮುಲ್ಪದ ಮಾತ್ರ ಕನೆಕ್ಷನ್ ಗೊತ್ತಾಪುಂಡು ನೆಕ್ ದುಂಬು ಬ್ರಹ್ಮಾಜಿ ಎಂಚಿನ ಸೃಷ್ಟಿ ಮಂತಿತ್ತಾರೆ ಋಷಿ ನಕ್ಲು 10 ಟೈಪ್ದ ಋಷಿ ನಕ್ಲೇನು ಸೃಷ್ಟಿ ಮಂತಿತ್ತಾರೆ ಅಕ್ಲ ಮಲ್ಪ ಪುದರುಂಡು ಬೊಕ್ಕ ಸ್ವಯಂಭೂಮನು ಶತರೂಪ ಇಟ್ಟು ನಮ್ಮ ಕಲ್ತ ಬೊಕ್ಕ ಮುಲ್ಪ ದಿತಿ ಓಕೆ ಅಕಲ್ನ ಓಕೆ ದಿತಿಗ 40 ಮರುತೇರು ಬೊಕ್ಕ ಹಿರಣ್ಯಾಕ್ಷ ಹಿರಣ್ಯಕಶಿಪು ಓಕೆ ಅಕಲ್ನ ಅಂದು ಪನ್ಪೇರು ತುಲೆ ಅಂಜದ ಹಿರಣ್ಯಕಶಿಪನ ಮಾಗೆ ಓಕೆ ಇದೇನು ಮಾತ್ರ ನಮ್ಮ ಕಲ್ಪ ಏರು ಪ್ರಹ್ಲಾದ್ ಮಹಾರಾಜರ್ ನಮಗೆ ವಿರೋಚನ ನಮಗೆ ಬಲಿ ಮಹಾರಾಜರ್ನ ಬೊಡೆದಿ ವಿಂಧ್ಯಾವಲಿ ಏನ್ ಮನಸ್ಕಂದರ್ ತುಪ್ಪ ಓಕೆ ಅಂಚ ಸುಮಾರು ಸ್ಟೋರಿ ಭಾಗವತ ನಮ್ಮ ಕಲ್ಪೆರಲ್ಲ ಭಾಗವತ ಇದೇನು ಪೂರ ತುಲೆ ಲಾಸ್ಟ್ ಈತ್ ಪಾಂಡವೇರ್ನಲ್ಲ ವಂಶದ ಇದೇನು ಪನ್ಪುಂಡು ಶಾಂತನು ಮಹಾರಾಜ್ ವಿಚಿತ್ರ ವೀರ್ಯ ಭೀಷ್ಮ ಚಿತ್ರಾಂಗತ ವಿಚಿತ್ರ ವೀರ್ಯ ಅಂಚದ ಪೂರಲ ಮುಲ್ಪ ನಿಕ್ಲೆ ತೋಜು ಅಂಚೆನೆ ಮಂಡೆಗೆ ಪೋಪುಜೆ ಮಾತಾಜಿ ಇಂದು ಮಂಡೆಗೆ ಪೋಂಡ ಭಾಗವತ ಓದುದೆ ಮಂಡೆಗೆ ಪೋವತ್ತಂದೆ ಇಂಚ ತೋಣ ಮಂಡೆಗೆ ಪೋಂದು ಓಕೆ ಅಂಚದ ಮಸ್ತ್ ಕಲ್ಪೆರೋಲ್ಲ ಈ ಭಾಗವತದ ಇಡೀ ಒಂದು ಫ್ಯಾಮಿಲಿ ಟ್ರೀ ಮುಲ್ಪ ತೋಜನ್ ಮಾತೆರೆಗ್ಲತ್ತೆ ತೀರ್ಥ ಪಂಡ ವಂಶದ ಬಗ್ಗೆ ಪಲ್ಪ ನಮ್ಮ ಏರು ಪಂಡ ನಾವೊಂದು ನೆನಪಿತ್ತನ ಎಡ್ಡೆ ಆಪುಣು ಇತ್ತ ತುಲೆ ನಾವು ಕೀಸಿ ಆಪುಣು ಇಂಚ ಪಂಡ ಅರ್ಜುನ ನಮಗೆ ಅಭಿಮನ್ಯು ನಮಗೆ ಪರೀಕ್ಷಿತ ನಮಗೆ ಜನ್ಮೇಜಯ ಓಕೆ ಪರಂಪರೆ ಎಂಚ ವಂಶ ಎಂಚ ಬತ್ತ ನಂಚೆನೆ ನೆಟ್ ಸುಮಾರು ಒಂಜತ್ತು ಏರಿ ಪೂರ ಪಂಪ ಎಂಚದ ಮುಲ್ಪ ಅಕ್ಕಲಲ್ಲ ಉಂಡು ಅಕ್ಲೆಗೆ ಏತೇತು ಯುಧಿಷ್ಠಿರ ಭೀಮ ಅರ್ಜುನ ನಕುಲ ಸಹದೇವ ఒక ಅರ್ಜುನ ನಮಗೆ ಅಭಿಮನ್ಯುನು ಪರೀಕ್ಷಿತ ಬೊಕ್ಕಲ ಮೂಜಿ ಜನ ಜೋಕ್ಲುಲ್ಲೇರು ಪರೀಕ್ಷಿತ್ ರಾಜರೇ ಅಷ್ಟು ಮಲ್ಲ ಮಗನ ಪುದರೆ ಜನ್ಮೇಜಯ ಈ ಜನ್ಮೇಜಯಗೆ ಇಡೀ ಮಹಾಭಾರತದ ಉಪದೇಶನ ವೇದವ್ಯಾಸರನ ಶಿಷ್ಯರಾಯನ ವೈಶಂಪಾಯನರು ಪಂಪನೆ ಅಂಚದ ಇದೇನು ಮುಲ್ಪ ಪಂಪ ಓಕೆ ಮಾತ ಬರ್ಪುಂಡು ಅಂಚ ನಮ್ಮ ಇಂಚೂರ್ತುಯ ನೆತ್ತ ಬಗ್ಗೆ ಅಂಚದ ಈ ಭಾಗವತಂ ನಮಗೆ ಪೂರ ಎಲ್ಲ ಪನ್ಪುಂಡು ಭಾಗವತಂ ಪಂಡ ಸಾಕ್ಷಾತ್ ಭಗವಂತ ಅಂಚದ ಒಂಜಿ ರಡ್ನೆ ಸ್ಕಂದ ಭಗವಂತನ ಪಾದಕಮಲ ಓಕೆ ಅಂಚದವು ನಮಕ್ ಬೇಸಿಕ್ ಆಯ್ನ ಜ್ಞಾನನ್ ಕೊರ್ಪುಂಡು ಅಂಚದ ಫಸ್ಟ್ ಪಂಡ ಸ್ಟಾರ್ಟಿಂಗ್ ದಕ್ಲೆಗೆ ಎಂಚ ಬೋಡು ಸ್ಟಾರ್ಟಿಂಗ್ ದಕ್ಲೆ ಮಲ್ಲ ಪಂಡ ಗೊತ್ತಾಪು ಅಂಚದು ಜಸ್ಟ್ ಪರಿಚಯ ಇಂಟ್ರಡಕ್ಷನ್ ಮನ್ಪೇರು ಬೊಕ್ಕವಂತೆ ಸರ್ಗದ ಬಗ್ಗೆ ಪನ್ಪೇರು ಪ್ರಥಮ ಸೃಷ್ಟಿ ಬೊಕ್ಕವಂತೆ ವಿಸರ್ಗದ ಬಗ್ಗೆ ಪನ್ಪೇರು ಬೊಕ್ಕ ಪೋಷಣೆ ಇಂಚಾಂಡ ಐತ ಬಗ್ಗೆ ಪನ್ಪೇರು ಐದು ಬೊಕ್ಕ ಮೂಜಿನ ಸ್ಕಂದ 4ನೇ ಸ್ಕಂದ ಅವು ಭಗವಂತನ ತೊಡೆ ಓಕೆ ಇಂದು ಬಾಯ್ಪಾಠ ಅದು ಪುಡ ಅವೇ ಮಾತಾಡಲ್ಲ ಏನೊಂಜಿ ವಿನಂತಿ ಐತೆ ಇರಾನಕ್ಕೇನಾರು ಭಾಗವತ ಇಂಚ ಸಾಕ್ಷಾತ್ ಭಗವಂತ ಪಂಡ ಭಗವಂತನ ಓವು ಸ್ಕಂದ ಓ ಪಾಠ ಅಂಚದ ಮೂಜಿ 4ನೇ ಸ್ಕಂದ ಭಗವಂತನ ತೊಡೆ ಐಟು ಸರ್ಗ ವಿಸರ್ಗ ಪಣ ಮೈನ ಅದು ಭಾಗವತ ಸ್ಟಾರ್ಟ್ ಆಪನ್ನೇ ಮೂಜಿನ ಸ್ಕಂದ ನಾವು ಒಂಜಿನ 2ನೇ ಸ್ಕಂದ ಪರಿಚಯ ಭಾಗವತ 9 ಕಲ್ತ ನನಗೆ ಭಾಗವತನ ತೆರಿಯೋನೇರು ಒಂಜಿ ಬೇಸ್ ತಿಕ್ಕೊಂದು ಆಯ ಪಂಡ ಒಂದು ಏರು ನಮಕೊಂಜಿ ಗೊತ್ತಾಪು ಪಂಡ ವಂಶದ ಐತ ಬಗ್ಗೆ ಮಾತದ್ ಪನ್ಪೇರು ತುಲೆ ಭಗವಂತನ ಸೃಷ್ಟಿ ಬ್ರಹ್ಮನ ಸೃಷ್ಟಿ ಮನುನ ಸೃಷ್ಟಿ ವರಹ ದೇವರ್ನ ಲೀಲೆ ನಮೈತೆ ತೂವೊಂದುಲ್ಲ ಮೂಜಿ 4ನೇ ಸ್ಕಂದ ಓಕೆ ಬೊಕ್ಕ 5ನೇ ಸ್ಕಂದ ಭಗವಂತನ ಪೊಕ್ಕುಳು ನೇವಲ್ ಪಂಪೆ ಓಕೆ ಅಂಚದ ಐಟ್ ಸ್ಥಾನ ಐಟ್ ಬ್ರಹ್ಮಾಂಡದ ಭೌಗೋಳಿಕತೆ ಬ್ರಹ್ಮಾಂಡದ ಬಗ್ಗೆ ಪನ್ಪೆರು ಭೂಮಂಡಲದ ವಿವರಣೆ ಉಂಡು ಬ್ರಹ್ಮಾಂಡದ ರಚನೆ ಇಂಚಾಂಡು ಐನ್ಲ ಪನ್ಪೆರು ಜಂಬೂ ದ್ವೀಪೆ ಭರತ ಖಂಡೇ ಮೇರೋ ದಕ್ಷಿಣ ಪಾರ್ಶ್ವೇ ಪೂರ ವರ್ಣನೆ ಮನ್ಪೇರು ಬ್ರಹ್ಮಾಂಡದ ರಚನೆ ಇಂಚಾನ ಆಜಿನ ಸ್ಕಂದ ಭಗವಂತನ ತಿಗಲೆ ಚೆಸ್ಟ್ ಅಂಚದ ಐಟ್ ಪೋಷಣ ಪಂಡ ಧರ್ಮ ಬೊಕ್ಕ ಭಕ್ತರನ ನಿಯಮలను ಉಲ್ಲಂಘಿಸವನ ಜನಕ್ಲೆಗ್ ಭಗವಂತನ ರಕ್ಷಣೆ ಪಂಡ
भगवंत धर्म शास्त्रान फॉलो मनपनकल भक्तेरना सादीड दुंबु पोपनकल अंचिनकले भगवंत ಎಂಚ ರಕ್ಷಣೆ ಮನ್ಪೇರು ಭಕ್ತರೇನು ಎಂಚ ರಕ್ಷಣೆ ಮನ್ಪೇರು ನಮ್ಮ ಆಜಿನ ಸ್ಕಂದಡ್ ತೋಲಿ ಅಜಾಮಿಲ್ಲ ಎಂಚ ಭಗವಂತ ರಕ್ಷಣೆ ಮನ್ಪೇರು ಇಂದ್ರಗಲ ಬೊಕ್ಕ ಬೇರೆ ಏರೆಗ್ ಪಂಡ ಒಂಜಿ ಡೀಮನ್ ಉಲ್ಲೇರು ಅರು ಮರ ಪುದರ್ ನೆನಪು ಬರೋಂಜಿಜ್ಜಿ ಏರ್ಪಂಡ ಹಿಂಗೆ ನೆನಪು ಬರೋದು ಎರೆಗಾಲ ನೆನೆಪುಂಡೆ ಇಂದ್ರನೊಟ್ಟಿಗೆ ಫೈಟ್ ಮನ್ಪೇರು ಇಂದ್ರನೊಟ್ಟಿಗೆ ಯುದ್ಧ ಮನ್ಪೇರು ವಜ್ರಾಯುಧಡು ಅಂಚದು ದದೀಚಿ ಮುನಿ ನಾವು ಮಲ್ಲ ಸ್ಟೋರಿ ಬರ್ಪುಂಡು ಮಾತಾಜಿ ಪಾಡೇರು ವೆರಿ ಗುಡ್ ಓಕೆ ಹರೇ ಕೃಷ್ಣ ಮಾತಾಜಿ ಶಶಿಕಲಾ ಮಾತಾಜಿ ಆಶಾ ಮಾತಾಜಿ ವೃತ್ರಾಸುರ ಅಂಜದ ವೃತ್ರಾಸುರ ಆರ್ನ ಕತೆ ಬರ್ಪುಂಡು ಬೊಕ್ಕ ಚಿತ್ರಕೇತು ಮಹಾರಾಜ್ ಓಕೆ ಅರೆ ಅಂಚ ಆಡ್ ಬಡ್ಪುನೆ ಆರ್ನ ಕತೆ ಮತ ನಮ್ಮ ಕೈಟ್ ತಿಕ್ಕೊಂಡು ಅವು ಆಜಿನ ಸ್ಕಂದಾಡು ಬೊಕ್ಕ 7ನೇ ಸ್ಕಂದ ನಮಗೆ ಗೊತ್ತುಂಡು ಪ್ರಹ್ಲಾದ್ ಮಹಾರಾಜರ್ 7ನೇ ಸ್ಕಂದ ಭಗವಂತನ ಕೈತ ತೋಳು ಬಾಹುನ್ ಪಂಪೇರ್ ಪಂಡ ರಡ್ಡು ಭುಜ 7ನೇ ಸ್ಕಂದ 8ನೇ ಸ್ಕಂದ ತುಲೆ ಸುರುತ ರಡ್ಡು ಸ್ಕಂದ ಭಗವಂತನ ಪಾದ ಮೂಜಿ 4ನೇ ಸ್ಕಂದ ಭಗವಂತನ ತೊಡೆ 5ನೇ ಸ್ಕಂದ ಭಗವಂತನ ಪೊಕ್ಕುಲು 6ನೇ ಸ್ಕಂದ ಭಗವಂತನ ತಿಗಲೆ 7ನೇ ಸ್ಕಂದ 8ನೇ ಸ್ಕಂದ ಭಗವಂತನ ಬಾಹು ಪಡ ಭುಜಾಂತರಂ ದೋರ್ಯುಗಳಂ ತಥಾನ್ಯೋ ಪದ್ಮಪುರಾಣ ಪಂಪ 7ನೇ ಸ್ಕಂದ ಭಗವಂತನ ಭುಜ ಪಂಡದು ಅಂಚದ ಐಟು ಊತಿ ಪಂಡ ಅಶುಭ ವಾಯನ ಪಂಡ ರಡ್ಲ ಬರ್ಪುಣು ಮಿಕ್ಸ್ ಶುದ್ಧ ಬೊಕ್ಕ ಮಿಶ್ರ ಭಕ್ತಿದ ಬಗ್ಗೆ ಭಗವಂತ ಪನ್ಪೇರು 8ನೇ ಸ್ಕಂದಲ ಭಗವಂತನ ಭುಜನೇ ಐಟ್ ಮನ್ವಂತರ ಮನು ರಾಜನಕಲ ವಿವಿಧ ಮನ್ವಂತರ ಟೈಮಲ್ಲಿ ಭಗವಂತ ಎಂಚೆಂಚೆಲ್ಲ ಲೀಲೆ ಮಂತಾರೆ 9ನೇ ಸ್ಕಂದ ಗಂಟಲ್ ಭಗವಂತನ ನಾಲಿ ಕಂಠಸ್ತು ರಾಜನ್ ನವಮೋ ಯಧಿಯೋ ಬೊಕ್ಕ 1 ಈಶಾನುಕಥ ಭಗವಂತನ ಭಕ್ತರಿಗೆ ಸಂಬಂಧಿಸಿನ ವಿಷಯಲೇನು ವಿವರಿಸದಿರು ಬೊಕ್ಕ ವಿಶೇಷವಾದ ನಮಕ್ ಎತ್ತನೆ 1ನೇ ಸ್ಕಂದ ಅರ್ಧ ಅಧ್ಯಾಯ 14 24 ಅಧ್ಯಾಯ ಐಟ್ ಸರಿ ಅರ್ಧ ಅಧ್ಯಾಯ ಸೂರ್ಯವಂಶದ ಬಗ್ಗೆ ಪನ್ಪುಂಡು ಅರ್ಧ ಅಧ್ಯಾಯ ಚಂದ್ರವಂಶದ ಬಗ್ಗೆ ರಾಮಚಂದ್ರನ ಕತೆ ಕಟ್ವಾಂಗ ಓಕೆ ಅವು ಮತ್ತು ವರ್ಣನೆ ಬರ್ಪುಂಡು ಐಟ್ ಬೊಕ್ಕ 10ನೇ ಸ್ಕಂದ ಭಗವಂತನ ಮೋಹನೆ ಐಟ್ ಸುಮಾರು ಭಗವಂತನ ಲೀಲೆ ವೃಂದಾವನ ಮಧುರ ದ್ವಾರಕ ಹಸ್ತಿನಾಪುರ ಶ್ರೀಕೃಷ್ಣನ ಲೀಲೆ ఒక భగవంతన సంపద అంచనే 11ನೇ ಸ್ಕಂದ ನಮಕ್ ಭಗವಂತನ ಮುಂಡ ಲಲಾಟ ಅಂಚದ ಭಗವಂತನ ಪಾದ ಕಮಲದ ಆಶ್ರಯ ಪಡೆಯುವನ ವಿಮೋಚನೆಯನ್ನು ವಿವರಿಸದಿರೆ ಬೊಕ್ಕ ನವಯೋಗೇಂದ್ರ ನಿಮಿ ಸಂವಾದ ನಿಮಿ ಮಹಾರಾಜರೇ ನವಯೋಗೇಂದ್ರನೊಟ್ಟಿಗೆ ಮಸ್ತ್ ಸಂಭಾಷಣೆ ನಾವು ಬರ್ಪುಂಡು ಉದ್ಧವ ಗೀತೆ ಬರ್ಪುಂಡು ಬೊಕ್ಕ ಕೃಷ್ಣ ಬೊಕ್ಕ ಯದು ರಾಜವಂಶದ ಕನ್ಮರೆ ಯಾದವರೆಂಚ ನಾಶಾಪೇರ ಇನ್ ಮತ ವರ್ಣನೆ ಮನ್ಪೇರು ಬೊಕ್ಕ 16ನೇ ಸ್ಕಂದ ಭಗವಂತನ ತಾರೆ ನೆಟ್ 4 ಪಂಡ ಸಾರ್ವತ್ರಿಕ ವಿನಾಶ ಪಂಡ 4 ಟೈಪ್ದ ಪ್ರಳಯ ನಿತ್ಯ ನೈಮಿತ್ಯಕ ಅಂಚ ಕೆಲವು 4 ಟೈಪ್ದ ಪ್ರಳಯದ ಬಗ್ಗೆ ಪನ್ಪೇರು ಬೊಕ್ಕ ಪರೀಕ್ಷಿತ್ ಮಹಾರಾಜರು ಎಂಚ ಭಗವಂತನ ಧಾಮಗ್ ಪೋಯರು ಆ ಕತೆಲ್ಲ ಬರ್ಪುಣಿತ ಪರೀಕ್ಷಿತ್ ಮಹಾರಾಜರು ತುಲೆ ತಕ್ಷಕ ಬತ್ತದ ತುಚ್ಚುಣ್ ಅಂಚದ ಅವು ತುಚ್ಚುನ ಆರ್ನ ಶರೀರಗ್ ಮಾತು ಆರ್ನೆಗೆ ಸಾಕ್ಷಾತ್ಕಾರ ಆದಪ್ಪುಣ ಆರ್ ಸೀದಾ ಭಗವಂತನ ಧಾಮಕ್ ಪೋಪೇರು ಐನ ಮತ್ತುಪ ಬೊಕ್ಕ ಮಾರ್ಕಂಡೇಯರ್ನ ಚಟುವಟಿಕೆ ಮಾರ್ಕಂಡೇಯರ್ ಭಗವಂತನ ಬಂಜಿದೊಲೈ ಪೋದು ಏಳು ಸರಿ ಪೋದು ಪಿದೈ ಬರ್ಪೇರು ಓಕೆ ಅರ್ ಇಡೀ ಭಗವಂತನ ಬಂಜಿದೊಲೈ ಪೂರೆಲ್ಲ ತೂಪೇರು ವಟಪತ್ರ ಶಾಯ್ಡ್ ಕುಲ್ಲುನ ಭಗವಂತನ ತೂಪೇರು ಆ ಚಟುವಟಿಕೆ ಪೂರ ನಮಕ್ ಏತೆಟ್ ಬರ್ಪುಂಡು 16ನೇ ಸ್ಕಂದ ನಮ್ಮ ಶಾರ್ಟ್ ಹತ್ತು ಅಂಚದ
ಐಟ್ ಫಸ್ಟ್ ತುಲೆ ಮಾತೆರೆಗ್ಲ ಗೊತ್ತು ಬಡ್ದಾದ ಬಂಡ ಹೊಸ ಭಕ್ತರೇರು ಫಸ್ಟ್ ಜಾಯ್ನ್ ಆಗ್ತಾರೆ ಅಕ್ಲೇ ದಾದಾಪುಂಡು ಎಂಚಿನ್ವೇರು ಭಾಗವತಂ ಈ ಶುಕದೇವ್ ಗೋಸ್ವಾಮಿ ಪರೀಕ್ಷಿತಕ್ಕೆ ಪಣ್ಣ ಅಂಡ ಐಟ್ ಸೂತ ಗೋಸ್ವಾಮಿ ಶೌನಕ ಋಷಿನ ಆ ಚರ್ಚೆ ಬನ್ನಾಕಲ್ ಕನ್ಫ್ಯೂಸ್ ಆಗ್ತಾರೆ ನೀವು ಏರೆಗಪ್ಪ ಪನ್ನೆ ನಂಚ ತುಲೆ ಮಾತಿರ್ಲಿ ಇತ್ತೆ ನಮ್ಮ ಮಸ್ತ್ ಸರಿ ಓ ಇತ್ತೆ ದ್ವಾದಶಿ ದಾನಿ ಒಂಜಿನೇ ಸ್ಕಂದ ರಿಸೈಡ್ ಮನ್ಪ ಓಕೆ ಒಂಜಿನೇ ಸ್ಕಂದ ರಿಸೈಡ್ ಮನ್ಪುನಾಗ ನಮಕ್ ಟೋಟಲ್ ಆದ 14 ಮಾಧ್ಯ ಅಂಚದು ಆ ಶ್ಲೋಕ ವೈಸ್ ನಮಕ್ ನೆನಪಾವು ಶ್ಲೋಕ ಎಲ್ಲ ಪಣ್ಣಗ ಒಂದು ಮುಲ್ಪ ಬರ್ಪುಂಡು ಪಂಡ ನಮ್ಮ ಇನ್ನು ಕೇನೋಡು ಶ್ರವಣ ಮನ್ಪೊಡಿಗೆ ಆತಿ ಎಡ್ಡೆಗೆ ಭಾಗವತ ಎಲ್ಲ ಶ್ಲೋಕ ಪಣ್ಣಗ ಪಣ್ಣಗ ನಮ್ಮ ಪನೋಡ್ಲ ಕೇನೋಡ್ಲ ಅವು ಭಾರಿ ಎಡ್ಡೆ ಅಂಚಿನಕ್ಲು ಪಂಡ ಅಕ್ಲ ಜೀವನದ ಭಯ ಪೋಪುನೆ ಭಾಗವತ ಪಂಡ ಭಗವಂತನ ಲೀಲೆ ಭಗವಂತನ ಭಕ್ತರ್ನ ಚರ್ಚೆ ಬೇತದಾಲೆ ಜೆ ಭಾಗವತ ಭಗವಂತನ ಬಗ್ಗೆ ಭಾಗವತ ಶಬ್ದದ ಅರ್ಥನೇ ಅವು ಭಗವಂತನ ಬಗ್ಗೆ ಅಂಚದ ಒಂದು ಪ್ರಶ್ನೆ ಇರದೆ ಸ್ಟಾರ್ಟ್ ಆಪ್ ಭಾಗವತಂ ಸ್ಟೋರಿ ಫಾರ್ಮ್ ದಾಯಪಂಡ ವೇದವ್ಯಾಸರಿ ಇಂಚ ದಾಯ ಮಂದಿರ ಪಂಡ ಕಲಿಯುಗದಕ್ಲೆಗ್ ಮಲ್ಲ ತತ್ವಜ್ಞಾನ ಪಂಡ ಅರ್ಥ ಪೂಜಿ ಮಲ್ಲ ಫಿಲಾಸಫಿ ಅಕ್ಲೆಗ್ ಅರ್ಥ ಮಂತೋನ್ ಅಕ್ಲೆ ಜೈಟ್ ಇಂಟ್ರೆಸ್ಟ್ ಲೆಜ್ಜಿ ಐಕೋಸ್ಕರ ಅಂಚಿನ ಒಂಜಿ ನೆ ನಾರದ್ ಮುನಿಯ ಪಣ್ಣೆ ಪಂಡ ಅಕ್ಲೆ ಭಯಂಕರ ಆತುರ ಚಿತ್ತ ಆದುಲೆ ಟೆನ್ಷನ್ ಉಲ್ಲೇರು ಕಲಿಯುಗದಕ್ಕೆ ಆತುರ ಚಿತ್ತ ಆದುಲೇರು ಪಂಡ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಮತ್ತ ಪಂಡ ಇಂದ್ರಿಯ ತೃಪ್ತಿದ ನೆಟ್ಟು ಪಂಡ ಎಂಜಾಯ್ ಎಂಚ ಮನ್ಪುನೆ ಮಜಾ ಎಂಚ ಮನ್ಪುನೆ ಅಂದೆ ಆತುರ ಚಿತ್ತ ಐತ ಬಗ್ಗೆನೇ ಯೋಚನೆ ಮಂತೊಂದುಪ್ಪೆ ನಮ್ಮ ಜೀವನ ಮಜಾ ಮನ್ಪೊಡಿತೆ ಸ್ಕೂಲ್ ಕಾಲೇಜ್ ನಮ್ಮ ತುಪ್ಪ ಜೋಕ್ಲೈನೇ ಯೋಚನೆ ಮನ್ಪುನೆ ಎಂಚ ಎಂಜಾಯ್ ಮನ್ಪುನೆ ಮಜಾ ಮನ್ಪುನೆ ಎಂಚ ಬೀಚಿಗೆ ಪೋಪುನೆ ಎಂಚ ಪಾರ್ಟಿಗೆ ಪೋಪುನೆ ಎಂಚ ಪಬ್ಬಿಗೆ ಪೋಪುನೆ ಎಂಚ ಅಂಚೆನೆ ಅಚ್ ಕಲಿಯುಗದಕ್ಲ ಮೆಂಟಾಲಿಟಿ ಅವೇ ಜೀವನ ಒಟ್ರಾಸಿ ಮಜಾ ಮನ್ಪು ಅಂಚದು ಇಂಚಿನ ಅಕ್ಲೆಗ ಇರ ಅಂಚಿನ ಒಂಜಿ ಗ್ರಂಥನ ರಚನೆ ಮನ್ಪೊಡು ಐನ ಕೇನ ನೆಡ್ದೆ ಅಕ್ಲೆಗ್ ದೇವೆಡ ಭಕ್ತಿ ಬರೋದು ಅಂಚದು ಏರೇ ಆವಡ್ ತುಲೆ ಭಾಗವತನ ಶ್ರದ್ಧೆಡ್ ಕೇಂದ್ರ ಅಕ್ಲೆ ಖಂಡಿತವಾದ್ಲ ಭಕ್ತರ್ ಆಗ್ತದೆ ಅಕ್ಲ ಪೂರ ಪಾಪ ಪೋಪುನು ಇದೇನು ಭಾಗವತಡೆ ಪಂತರ್ ನಮ್ಮ ಮೂರನೇವರೆ ಶ್ಲೋಕ ಪಂಡೆ ಒಂಜಿನೇ ಸ್ಕಂದದ 7ನೇ ಅಧ್ಯಾಯದ 7ನೇ ಶ್ಲೋಕ ಯಸ್ಯಾಂ ವೈ ಶ್ರೂಯಮಾಣಾಯಾಂ ಕೃಷ್ಣೇ ಪರಮಪುರುಷೇ ಭಕ್ತಿರುತ್ಪದ್ಯತೆ ಪುಂಸಾ ಶೋಕ ಮೋಹಾಭಯಾಪಹ ಅಂಚದು ಈ ಭಗವಂತನ ವಿಚಾರನ ಕೇಂಡಲ ಯಾವ್ಗೆ ಶ್ರೂಯಮಾಣಾಯಾಂ ಕೃಷ್ಣೇ ಪರಮ ಪುರುಷ ಆಗ್ಲೇ ಗೊತ್ತಾಗ್ಬಿಡು ಕೃಷ್ಣನೇ ದೇವೋತ್ತಮ ಪರಮ ಪುರುಷ ಯಸ್ಯಾಂ ವೈ ಶ್ರೂಯಮಾಣಾಯಾಂ ಕೃಷ್ಣೇ ಪರಮ ಪುರುಷ ಭಕ್ತಿರುತ್ಪದ್ಯತೆ ಆಗ್ಲಿಗ ಆ ಭಗವಂತನ ದೇವರ ಪಂಡ ಗೊತ್ತಾಗ್ಬಿಡು ಆಡ ಭಕ್ತಿ ಬರ್ಕೊಂಡು ಭಕ್ತಿರುತ್ಪತ್ಯತೆ ಪುಂಸ ಜನಕ್ಲೆಗ ಇದನ್ ಕೇನು ನಡೆದು ದೇವಡ ಭಕ್ತಿ ಬರ್ಪುಣು ಭಕ್ತಿ ಬತ್ತಂಡ ಶೋಕ ಮೋಹ ಭಯಾಪಹ ಜೀವನಡಿತನ ಶೋಕ ಪಂಡ ಒಂಜಿ ಘಟನೆ ಆತನ ಜೀವನಡ್ ಐನೇ ವರ್ಷಗಟ್ಲೆ ಎನ್ನದು ಬೇಜಾರು ಮಂತೊಂದು ಕುಲ್ ನೈಕೆ ಶೋಕ ಅಂತ ಪಂಪ ದುಃಖದ ಮುಂದುವರಿಕೆದ ಭಾಗಗು ಶೋಕ ಅಂತ ಪಂಪರೆ ಶೋಕ ಮಂತೊಂದು ಕುಲ್ ಆ ಶೋಕ ಪೋಪುಣು ಬೊಕ್ಕ ಮೋಹ ಅವು ಎನ್ನ ಪಂಡದು ಭಯಂಕರ ಆಸಕ್ತಿದವಳು ದುಃಖ ಉಪ್ಪುಂಡು ಅಜದು ಓಲ ಮುಲ್ಪ ಪರ್ಮನೆಂಟ್ ಅತ್ ನಮ್ಮ ಒಂಜಿ ದಿನ ಬುಡ್ದು ಪೋಡೆ ಭಯಾಪಹ ಜೀವನಡಿತ್ತನ ಭಯಲ ಪೋದು ಬಿಡ್ಪುಣೆ ಭಾಗವತಗ ಆತು ಶಕ್ತಿ ಅಂಚದ ತುಲೆ ಈ ಒಂಜಿನೇ ಸ್ಕಂದಡ್ 14 ಅಧ್ಯಾಯ ಉಂಡು ಪಂಡ ಓಕೆ ಏತ ಅಧ್ಯಾಯದ ಪುದರ್ ಏರಾಲ್ನ ಉಲ್ಲೇರೆ 14 ಅಧ್ಯಾಯದ ಪುದರ್ಲ ಬಾಯ್ ಹಾಟ್ 14 ಅಧ್ಯಾಯದ ಪುದರ್ಲ ಬಾಯ್ ಹಾಟ್ ಏರೆಗಾಲ್ನ ಉಂಡೆ ಓಕೆ ಇತ್ತನ ಮೆಸೇಜ್ ಪಾಡ್ಲೆ ಇತ್ತನ ಬಾರಿ ಎಡ್ಡೆ ಅಂದ್ರೆ ಭಗವದ್ಗೀತೆಡ್ ಓಕೆ ಆಲ್ಮೋಸ್ಟ್ ಹೆಚ್ಚಿನಕ್ಲೆಗ ಓಕೆ ಇಜ್ಜೆ ಮಾತಾಜಿ ಓಕೆ ಕಲ್ತದಿಲ್ಲವೇ ಅಂಚದ ಒಂಜಿ 12 ಅಧ್ಯಾಯದ ನೆನಪಾಲ್ ಉಂಡೆ ಫಸ್ಟ್ ಸ್ಕಂದದ 12 ಅಧ್ಯಾಯ ನೆನಪಿತ್ತನಕ್ಲು ಅವು ಬುಡ್ಕ
ಆಜಿ ಅಧ್ಯಾಯದ ಪುದರ್ ನೆನಪಿತ್ತು ನಕ್ಳು ಉಳ್ಳರೆ ಇತ್ತನ ಮೆಸೇಜ್ ಪಾಡ ಆಜಿ ಅಧ್ಯಾಯ ಆಜಿ ಅಧ್ಯಾಯ ಭಗವದ್ಗೀತದೊಂದಿಗೆ ಮತ್ತೆ ಜಾಂಡ ಭಾಗವತದಲ್ಲ ನಮಗೆ ನೆನೆಬೋಡವೆ ಅಂಚದ ಮಾತೆರೆಗ್ಲ ಗೊತ್ತು ಬೋಡು ಅಂಚತ್ತುಲೆ ನಮ್ಮ ಒಂಜಿನೇ ಅಧ್ಯಾಯ ಮಾತೆರೆಗ್ಲ ಗೊತ್ತುಂಡತೆ ಮಾತೆರೆ ಹೆಚ್ಚಿನ ಆಲ್ಮೋಸ್ಟ್ ಯಾನೆ ಎನ್ನುವೆ ಮಾತೆರೆಗ್ಲ ನೆನೆಪುಂಡೊಂದು ಮುಲ್ಪ ಪುದರ್ಲ ಉಂಟು ಒಂಜಿನೇ ಸ್ಕಂದದ ಅಧ್ಯಾಯ ಒಂಜೇತ ಪುದರ್ ಋಷಿ ನಕ್ಕಲ ಪ್ರಶ್ನೆ ದ ಕ್ವಶನ್ ಬೈ ದ ಸೇಜಸ್ ಮಾತಾಜಿ ರಡ್ಡು ಪುದರ್ ಪಂಡೇರ್ ದೈವತ್ವ ದೈವಿ ಸೇವೆ ದೈವತ್ವ ಮತ್ತು ದೈವಿ ಸೇವೆ ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ಎರಡನೇ ಅಧ್ಯಾಯದ ಪುದರ್ ಮೂಜನೇದ ಕೃಷ್ಣ ಈಸ್ ದ ಸೋರ್ಸ್ ಆಫ್ ಆಲ್ ಇನ್ಕಾರ್ನೇಷನ್ ಪೂರ ಸಕಲ ಅವತಾರಗಳಿಗೆ ಆದಿಮೂಲನಾದ ಶ್ರೀಕೃಷ್ಣ ಮೂಜಿನ ಅಧ್ಯಾಯದ ಪುದರ್ ನಾಲ್ನೇದ ನಾರದೇರ್ನ ಆಗಮನ ಓಕೆ ನಾರದೇರ್ ಬರ್ಪೇರು ವೇದವ್ಯಾಸರ್ ಬೇಜಾರ್ಡ್ ಸರಸ್ವತಿ ನದಿ ತಾರ್ನ ಆಶ್ರಮದ ಕೈ ತಲ್ಶ್ರಮ್ಯ ಪಾಸಡ್ ಕುಲ್ಲು ದುಪ್ಪೇರು ಬೇಜಾರು ಮಂತರು ಯಾನ್ ಈತ್ ಮಂತಲ್ಲಿ ಎಂಕೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂದಿಜ್ಜಿ ಯಾನ್ ಎಂಕೋಸ್ಕರ ದಾಲ ಮಂತಿಜಾನ ಪೂರ ಜನಕ್ಕಲ ಎಡ್ಡೆಗೋಸ್ಕರ ಪೂರ ಮಂತ್ ಎಂಕೊಂಜಿ ಐದು ಖುಷಿ ತಿಕ್ಕೊಂದಿಜ್ಜಿ ಓಕೆ ಅಂಚದ ಬೊಕ್ಕ ನಾರದೇರ್ನ ಆಗಮನ ತುಲೆ ನಾಲ್ನೇ ಅಧ್ಯಾಯ ನಾರದೇರ ಅಧ್ಯಾಯದ ಲಾಸ್ಟಡ್ ಬರ್ಪೇರು ಫಸ್ಟಡ್ ಆರು ವೇದನ್ ಡಿವೈಡ್ ಮನ್ಪನೆ ಪಂಡ ಆರು ತ್ರಿಕಾಲಜ್ಞ ಅರ್ನ ಜ್ಞಾನದ ದೃಷ್ಟಿ ತೂಪೇರು ಪಂಡ ಕಲಿಯುಗದಕ್ಲು ಪಂಡ ಸತ್ವಗುಣದ ಮಸ್ತ್ ದುವಾದುಪ್ಪೇರು ವಿಮುಖಾದುಪ್ಪೇರು ಪಂಡ ಅಕ್ಲೆ ಜೀವನಡ್ ಪಂಡ ಸತ್ವಗುಣತ ಅಭಾವರ್ದ ಅಂಚ ಸತ್ವಗುಣ ಜೀವನಡ್ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ್ ವೇದವ್ಯಾಸರ್ ಅಲ್ಪ ಪನ್ಪೇರು ಕಲಿಯುಗದ ಜನಕ್ಕಲು ಸತ್ವ ಗುಣತ ಅಭಾವರ್ದ ಮಸ್ತ್ ದುಃಖ ಅನುಭವಿಸವೆ ಸತ್ವಗುಣ ಟೀಚರ್ ತುಲೆ ರಜೋಗುಣ ತಮೋಗುಣ ಆಹಾರಲ ಅಂಚಿನನೇ ತಿನ್ಪುನೆ ಹಾಕ್ಲಿ ಕಲಿಯುಗದಕ್ಕೆ ಇದೇನಾರು ಪನ್ಪೇರು ಅಜದ್ ನಮಗೆ ದೇವರನ ಬಗ್ಗೆ ಗೊತ್ತಾವಡ ಶಾಸ್ತ್ರ ಗೊತ್ತಾವಡ ನಮ್ಮ ಸತ್ವಗುಣಕ್ಕೆ ಬರಡು ಸತ್ವಗುಣಕ್ಕೆ ಬತ್ತನ ಮಾತ್ರ ನಮಗೆ ಗೊತ್ತಾವನ ಅಂದ್ ಮಾತಾಜಿ ಅವೇ ಏಳನೇ ಅಧ್ಯಾಯ ಅಂದ್ ದ್ರೋಣ ಪುತ್ರಗ ದಂಡನ್ ಓಕೆ ಎನ್ಮನೆ ಅಧ್ಯಾಯ ಕುಂತಿನ ಸ್ತುತಿ ಮತ ಬರ್ಪುಂಡು ಒರುಮನೆದ ಭೀಷ್ಮ ಸ್ತುತಿ ಬರ್ಪುಂಡು ಪಂಡ ಭಗವಾನ್ ಶ್ರೀಕೃಷ್ಣನ ಸನ್ನಿಧಿಡ್ ಭೀಷ್ಮರ್ನ ದೇಹ ತ್ಯಾಗ 10ನೇ ಅಧ್ಯಾಯ ಕೃಷ್ಣ ಹಸ್ತಿನಾಪುರಡ್ದು ಪಿದಡುನ 11ನೇ ಅಧ್ಯಾಯ ಕೃಷ್ಣ ದ್ವಾರಕೆಗೆ ಪೋದು ಮುಟ್ಟುನ 12ನೇ ಅಧ್ಯಾಯ ಪರೀಕ್ಷಿತನ ಜನ್ಮ 13ನೇ ಅಧ್ಯಾಯ ಧೃತರಾಷ್ಟ್ರನ ಗೃಹತ್ಯಾಗ ಓಕೆ ಅಂಚ ಕೆಲವು ಭಾಗವತಂ ನಾವು ಬಾರಿ ಪುರ್ಲುಡು ಉಂಜೆಂಜೆಲ್ನ ವರ್ಣನೆ ಮನ್ಪುಂಡು ಅಂಚದ ಈ ಫಸ್ಟ್ ಸ್ಕಂದದ ಅನ್ಪುಂಡು ನಮಗೆ ಹೆಲ್ಪ್ ಮನ್ಪುಂಡು ಪಣ ಒಂಜಿ ಬ್ಯಾಕ್ಗ್ರೌಂಡ್ ಪಣ ಇಂಚ ಕತೆ ಪಣ ಫಸ್ಟ್ ಒಂಜಿ ತುಡ ನಮಗೆ ಗೊತ್ತಾಪು ಅಂಚ ನಮ್ಮ ಒಂಜಿನೇ ಸ್ಕಂದ ಫುಲ್ಲು ತೂಡು ಅಪ್ಪಾಗ ಒಂಜಿ ನಮಗೆ ಒಂಜಿಂದು ತಿಕ್ಕೊಂಡು ಪಂಡ ಅರ್ಜುನ ಪಾಂಡವೇರೇರು ಪರೀಕ್ಷಿತೇರು ಅವು ಮಾತ್ರ ಸ್ಪಷ್ಟವಾದ ನಮಗೆ ಗೊತ್ತಾಗ್ತದೆ ಒಂಜಿನೇ ಸ್ಕಂದ ಒಂಜಿನ ಅಧ್ಯಾಯ ಋಷಿನಕ್ಲ ಪ್ರಶ್ನೆ ಮಾತೆರೆಗ್ಲ ಗೊತ್ತುಂಡು ಅಂಚದ ಭಾಗವತ ಏತ್ತೊಂಜಿಂದು ಪಂಡ ತುಲೆ ಮುಲ್ಪ ಏನು ವರ್ಣನೆ ಮಂದಿರ ಪಂಡ ಭಾಗವತನ ಕಂಪೇರ್ ಮಂದಿರ ಪಂಡ ಭಾಗವತ ಸೂರ್ಯ ಇತ್ತನ ಇಲಾಖೆಗೆ ಪಂಡ ಚೈತನ್ಯ ಚರಿತಾಮೃತ ಪಂತೆರ್ ಪಂಡ ಮಾಯಗ ಕತ್ತಲೆ ಅಂತ ಪಂತೆರ್ ಅಂಚದ ಅಂಧಕಾರ ಮಾಯ ಅಂಚದ ಒಲ್ಪ ಸೂರ್ಯ ಒಲ್ಲೇರ ಅಲ್ಪ ಅಂಧಕಾರ ಇಜ್ಜಿ ಅಂಚದ ಪಂಡ ಸೂರ್ಯನ ರೂಪಡ್ ಶ್ರೀಮದ್ ಭಾಗವತ ರಾಕ್ಷಸರ್ನ ತಪ್ಪು ಕಲ್ಪಲೆನ್ ನಾಶ ಮನ್ಪುಂಡು ಬೊಕ್ಕ ಭಕ್ತರಿಗೆ ಸಂತೋಷನ ಕೊರ್ಪುಂಡು ಸೂರ್ಯಗೂ ಹೋಲಿಕೆ ಮಂತಾರೆ ಅರ್ಕಾನ್ ಬೊಕ್ಕೊಂಜಿ ಪಂಡ ಕುಕ್ಕುಗು ಪಂಡ ಪಕ್ವವಾಯಿನ ಫಲ ಅಂಚದ ರಸಂ ಆಲಯಂ ರಸರ್ದು ಜಿಂಜಿನ ಅಂಚದ ಶ್ರೀಮದ್ ಭಾಗವತ ಮಾಧುರ್ಯ ರಸ ರಾಧಾ ರಸ ಬೊಕ ಭಕ್ತಿದ ರಸದ ರುಚಿಕರವಾಯಿನ ಫಲಿತಾಂಶನ ಒದಗಿಸೋಂಡು ಈ ರಸನ ಸಾಧಿಸುನಕ್ಲು
ದೇವತನಂಚಿನ ಉಪ್ಪುನ ಭಕ್ತರು ಮಾತ್ರ ಅಂಚ ದೈವಿ ಗುಣತಗಳು ಮಾತ್ರ ಈ ರಸನ ಆಸ್ವಾದಿಸಾರ ಸಾಧ್ಯ ಅಂಚದ ಬೊಕ್ಕ 11-16ನೇ ಸ್ಕಂದ ತುಲೆ ಲಾಸ್ಟ್ ಸ್ಕಂದ ನಮಕ್ ತೆರಿಪಾ ಉಂಡು ಶ್ರೀಮದ್ ಭಾಗವತಂ ಸಂಪ್ರದಾಯದ ಬರ್ಪುನ ಭಕ್ತರಿಗೆ ಮಾತ್ರ ಅಮೃತನ ಪಟ್ಟುನ ಬೊಕ್ಕ ಭಕ್ತರ ಆವಂದ ನಕ್ಲೆನ್ ಆಕರ್ಷಿಸೋನ ಮೋಹಿನಿ ಮೂರ್ತಿ ದಂಚಂತುಲೆ ಇತೇರು ಸಂಪ್ರದಾಯದ ಬರ್ಪುಜರು ಸಂಪ್ರದಾಯದ ಕೇನುಜರು ಅಂಚಿನಕ್ಲೆ ಭಾಗವತ ಕೇಂಡಲ ಅರ್ಥ ಆಪುಜಿ ನಮ್ಮ ಎತ್ತೋತು ಅಂಚಿನಕ್ಲೆ ಯಾನ್ ಅಂಚನೆ ಕೇಂದೆ ಕೆಲವರು ಕ್ಲಾಸ್ ಕೇಂದ ಅಕ್ಬಂತರಿ ನೈಟ್ ಆತು ಎಂಕ್ಲುಡೀದೆ ನೈಟ್ ಕ್ಲಾಸ್ ಕೇನೊಂದೇ ಉಪ್ಪ ಅಂದು ಮೂಜಿನ ಭಗವದ್ಗೀತೆ ಮೂಜಿನ ಅಧ್ಯಾಯದ ಪುದರೆಂಚಿನ ಕೇಂಡಕ್ಲೆ ಗೊತ್ತಿತ್ತು ಕೇಂದರು ಸುಮಾರು ಕೇಂದರಿಗೆ 4-5 ವರ್ಷ ಕೇಂದರಿಗಿತ್ತೆ ಮೂಜಿನ ಅಧ್ಯಾಯದ ಪುದರ್ ಕೇಳನೆ ಗೊತ್ತಿದ್ದು ಭಗವದ್ಗೀತೆ ಫುಲ್ ಕೇನ್ನೆ ನಕ್ಲು ತುಲೆ ಸಂಪ್ರದಾಯದ ಬರಂದ ನಕ್ಲ ಅವಸ್ಥೆನೇ ಇಂಚಿ ನಕ್ಲು ಕೇನ್ನೆ ಹಂಡ ಅಕ್ಲಿಗೆ ಅರ್ಥನೇ ಆಪುಚು ಓಕೆ ಓಕೆ ಮಾತಾಜಿ ಅವ್ ಮಾತಾಜಿ ಅವೇ ಪನ್ ಪ್ಯಾನ್ ಆರ್ ಸ್ಟಡಿ ಮಂತೊಂದುಲ್ಲ ರವೇ ಪನ್ಕ ಅಂಚದ ಭಾಗವತ ಏರೆಗ ಅರ್ಥವು ಸಂಪ್ರದಾಯದ ಬರ್ಪುನಕ್ಲೆ ಮಾತ್ರ ಭಾಗವತಂ ಅಂಚನೆ ಭಗವದ್ಗೀತಲ ಅಂಚನೆ ಪರಂಪರೆಡ್ ಬರ್ಪುನಕ್ಲೆ ಮಾತ್ರ ವೈನ್ ಅವು ತೆರಿಯೋಣ್ಣೆ ಬಾಕಿದಕ್ಲೆಗೆ ತಗ್ಲಕ್ಕೆ ಏನೊಂದೇ ಉಪ್ಪೆ ಮಸ್ತ್ ಕೇನೋ ರಾಂಡ ಆಯ್ತಾ ಆ ರಹಸ್ಯ ಇಂಚಿನ ಉಂಡು ಅವು ಅಕ್ಲೆಗೆ ಅರ್ಥನೇ ಆಪುಜಿ ಐನೇ ಮುಲ್ಪ ಪನ್ಪನ 11-16ನೇ ಸ್ಕಂದ ಶ್ರೀಮದ್ ಭಾಗವತ ಸಂಪ್ರದಾಯದ ಭಕ್ತರಿಗೆ ಮಾತ್ರ ಅಮೃತನ್ ಪಟ್ಟುನ ನಾವು ಆಯ್ತಂದು ತಿಕ್ಕೊನೆ ಅಂಚದ ಭಕ್ತರ ಆವಂದ ನಕ್ಲೇನ ಆಕರ್ಷಿಸವನ ಮೋಹಿನಿ ಮೂರ್ತಿ ನಂಚನೆ ಅಕ್ಲೇನ ಆಕರ್ಷಿಸವು ಅಕ್ಲೆಗೊಂದು ಬರು ಆಂಡ ಅಕ್ಲೆಗೆ ಆಯ್ತಾ ಇಂದು ತಿಕ್ಕುಜಿ ಆಸ್ವಾದನೆ ಮನ್ಪೆರ ಆಪುಜಿ ಅಕ್ಲೆ ಮೋಸ ಪೋಪೆರ್ ಸಂಪ್ರದಾಯದ ಬರನ್ ನಕ್ಲೆ ಚೀಟ ಆಪೆರ್ ಮೋಸ ಪೋಪೆರ್ ಸಾದಿ ತಪ್ಪೆರ್ ಇಂಚಿನ ಮಂತ ಇಂದು ಆಪು ನಂಚದ ಈ ಭಾಗವತಂ ಇದು ಫಸ್ಟಡ್ ಪನ್ನೆ ಏರ್ಪಂಡ ಪಣದು ಭಗವಂತ ಪನ್ನೆ ಬ್ರಹ್ಮಾಜಿ ಅಂಚದ್ ಬ್ರಹ್ಮಾಜಿ ಪಂಡೇರ್ 4 ಶ್ಲೋಕಡ್ ಇದೆ ನಮ್ಮ ಕಲ್ತ ಒಕಂದು ಚರ್ಚೆ ನಡಪನೆ ಒಂದು ತುಲೆ ಮುಲ್ಪ ಪಿಕ್ಚರ್ ತೋಜನ್ ಮಾತೆರೆಗ್ಲ ಅವು ನೈಮಿಷಾರಣ್ಯ ಭಾಗವತ ಸ್ಟಾರ್ಟ್ ಆಪನ್ ಅಂಚೆ ನೈಮಿಷೇ ನಿಮಿಷ ಕ್ಷೇತ್ರೇ ಋಷಯ ಸೋನಕಾದಯ ಸತ್ರಂ ಸ್ವರ್ಗಾಯ ಲೋಕಾಯ ಸಹಸ್ರ ಸಮಮಾಸತ ಒಂಜಿ 1000 ತಿಂಗೊಲ್ದ ಯಜ್ಞನ್ ಮನ್ಪೆರೆ ಸ್ಟಾರ್ಟ್ ಮಂತಿತ್ತರಿಗೆ ಮಾತಾ ಋಷಿನಕ್ ನೈಮಿಷಾರಣ್ಯ ಅಂಚದ ಅಡೆಗ್ ಬತ್ತನಾರೆ ಸೂತ ಗೋಸ್ವಾಮಿ ಮುಲ್ಪ ತೋಜೋರ್ದುಲೆ ಎತ್ತರದ ಸೀಟು ಕುಲ್ಲುದೇರು ಮುಲ್ಪ ಮಾತೆರೆಗ್ಲ ಕುಲ್ಲುದ್ ಪಂದ್ಪೇರು ಮೇರು ಸೂತ ಗೋಸ್ವಾಮಿ ಮುಲ್ಪ ನೆಟ್ ಕುಲ್ನ ಮೈನ್ ಒಂಜಿ ವ್ಯಕ್ತಿ ಪಂಡ ಶೌನಕ ಋಷಿನ್ ಐಟು ಪ್ರಮುಖರು ಪಂಡ ಅರೊಂಜಿ 10,000 ವಿದ್ಯಾರ್ಥಿ ನಕ್ಲೆಗ್ ವಿದ್ಯಾಭ್ಯಾಸ ಕಲ್ಪತ್ ಅಕ್ಲ ಪೂರ ದೇಖ್ಬಾಲ್ ಮಂತೊಂದಿತ್ತರಿಗೆ ಅಂಚದ ಐಟ್ ಮೈನಾರು ಶೌನಕ ಋಷಿ ಅಂಚಿನ ಅರ ಋಷಿ ಪ್ರಶ್ನೆಕೇನ್ ಭಾಗವತಂ ಅಂಚದ ಆ ಪ್ರಶ್ನೆಗೆ ಉತ್ತರನೇ ಈ ಭಾಗವತಂ ಆಜಿ ಪ್ರಶ್ನೆ ಮಸ್ತ್ ಇಂಪಾರ್ಟೆಂಟ್ ಓಕೆ ಅಂಚದ ಇತ್ತ ನಮ್ಮಕ್ಕ ಶ್ಲೋಕ ಪನೆರೊಂಡಿನಿ ಅಂಚದ ಇತ್ತ ನಮ್ಮ ಮಾತೆರ್ಲ ದಾದ ಮನ್ಪುಗ ಒಂಜಿ ಮಾಲೆ ಜಪ ಮನ್ಪುಗ ಜಪ ಮಂತದ ನಮ್ಮ ಭಾಗವತಂ ಶ್ಲೋಕ ಪನೆರೆ ಸ್ಟಾರ್ಟ್ ಮನ್ಪುಗ ಭಾಗವತಂ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಶುಕದೇವ್ ಗೋಸ್ವಾಮಿ ಮಹಾರಾಜ ಪರೀಕ್ಷಿತ ಬೊಕ್ಕ ಸೂತ ಗೋಸ್ವಾಮಿ ಶೌನಕ ಇಂಚಿನ ಋಷಿನ ಭಾಗವತಂ ಇಂಚ ವಿವರಿಸಾಯರು ಓಕೆ ಆ ಶ್ಲೋಕನೇ ನಮ್ಮ ತುಪ್ಪನ ಒಂಜಿನ ಸ್ಕಂದ ಆಯ್ತಾ ಇಡೀ ಬ್ಯಾಕ್ಗ್ರೌಂಡ್ ನಮ್ಮ ತಿಕ್ಕು ನಮ್ಮ ಡೈಲಿ ಕೇನು ಒಂಜಿ ದಿನ ಕೇಂದ್ರ ನಮಗೆ ಗೊತ್ತಾಪುಜಿ ಅಪ್ಪ ಒಂಜಿ ದಿನ ಕೇನ್ನಕ್ಲೆಗ ಅವು ಶುಕದೇವ್ ಗೋಸ್ವಾಮಿಯರ ಪರೀಕ್ಷಿತೆಯರ ಶೌನಕ ಋಷಿಯರ ಸೂತ ಗೋಸ್ವಾಮಿಯರ ಪುದರೇ ಕನ್ಫ್ಯೂಸ್ ಆದ್ಬಿಡ್ಪುನು ಶುಕ ಶೌನಕ ಸೂತ ನೀವು ಏರೇರಂದೇ ನಮಗೆ ಕನ್ಫ್ಯೂಸ್ ಆವ ಅಂಚ ಕನ್ಫ್ಯೂಸ್ ಆನ ಬುಡೇರವಲ್ಲಿ ಕೇನೋಡು ಎಂಕ ತೆರಿಯೋಡು ಅಂಚಿನ ಏರೆಗೆ ನೋಂಡು ಎಂಕ ತೆರಿಯೋಡು ಎಂಕ ಕಲ್ಪೋಡು ಪನ್ಪುನ ಮನಸ್ಸು ನಕ್ಲು ಖಂಡಿತವಾದ್ಲ ಪ್ರತಿಯೊಂದು ವಿಷಯನ ಕಲ್ಪರು ದಾಯಪಂಡ ಭಗವಂತ ಅಕ್ಲಿಗೆ ಹೆಲ್ಪ್ ಮನ್ಪರು ಹೇಗೆ ಭಗವಂತ ಗೀತಾಡ್ಲ ಪನ್ಪರು ಓಕೆ ಪ್ರೀತಿಡ್ ಶ್ರದ್ಧೆಡ್ದೇರ್ನು ಮನ್ಪರು ತೇಷಾಂ ಸತತ ಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ
ದದಾಮಿ ಬುದ್ಧಿಯೋಗಂ ಏನ ಮಾಂ ಉಪಯಾಂತಿತೆ ಅಂಚದ ಅಕ್ಲಿಗೆ ಅಕ್ಲಿ ಎನ್ನಾಡೆ ಬರ್ರೆ ಬೋಡೇನ ಬುದ್ಧಿಯಾನ್ ಕೊರ್ಪೆನ್ ಭಗವಂತ ಪನ್ಪೇರು ಇತ್ತೆ ನಮ್ಮ ಮಾತೆಲ್ಲ ಸೇರ್ದು ಒಂಜಿ ಮಾಲೆ